ಬಹುಶಃ ಪುತ್ತೂರದ ಮೂಲೆ ಮೂಲೆನು ಕೊಂತದು ಸೇರ್ಸಾದನ ಅಂಚಿನ ಅಶೋಕ್ ರೈ ದಂಪತಿಲೆ ಡಿ ವಿ ಸದಾನಂದರೆ ರಮಾನಾಥ್ ರೈಗಲೆ ಜಯಂತರೆ ಧಾರ್ಮೀರೆ ನಮ್ಮ ಚರ್ಚದ ಫಾದರ್ ಮಹಾತ್ಮ ಬಂದಲೆ ಎಂಚಿನ ಪಾತ್ರ ನಿಂಗೆ ಗೊತ್ತಾಪುಜಿ ಅಣ್ಣ ಅಶೋಕಣ್ಣಗೆ ನಡೆದನ್ನ ಕಣ್ಣಿತ್ತಿಲ್ಲ ಕದು ಹೋಜುಂಡು ಎನ್ನ ಜವಣೀರು ಪೂರ ಮೂಲೆ ಉಲ್ಲೇ ಇತ್ತೆ 2 ಜನ ಅಭಿಮಾನಿలు ಆತೇರೆ ಏರು ತಂದರೆ ಕಡೆ ಈರೇನು ಈರ್ಲ ಮೂಲು ಇತ್ತೆ 10ನೇ ವರ್ಷ 20ನೇ ವರ್ಷಡು 1 ಲಕ್ಷ ಸೀರೆ ಕೊರ್ಪಿ ಲೆಕ್ಕ ಆವಡು ಈ ಇಡೀ ಪುತ್ತೂರುಡು ಈರೊಂಜಿ ಜನ ಮಾನಸಡು ಒರಿಪಿ ಲೆಕ್ಕ ಆವಡೊಂದು ಸುರೂಟನ್ನ ಹಾರೈಕೆ ಬಹುಶಃ ಅಶೋಕಣ್ಣನ ತೂನಗ ಗಿರಿಜಕ್ಕೆಲ್ಲ ಸಂಜೆಣ್ಣೆಲ್ಲ ಮಲ್ತನ ಪುಣ್ಯದ ಫಲಟ್ಟು ಆರೆಗೆ ಅಶೋಕಣ್ಣನ ಲೆಕ್ಕಂದನ ಮಗೆ ಪುಟ್ಟದೇರು ಬಹುಶಃ ಸುಬ್ರಹ್ಮಣ್ಯ ರಾಜ್ಕುಮಾರ್ ಪುಂಜೋಕುಲು ಇರೆಗ ಆರೊಂಜಿ ಮಾಸಾದ 4 ಜನಕ್ಕೆ ಕಲ್ಪಾಯಿನೆತ ಆ ಎಡ್ಡೆ ಗುಣಟ್ಟು ಒಂಜಿ ಮಗೆ ಸಮಾಜಗೆ ಎಡ್ಡೆ ಮಲ್ಪನಂಚಿನ ಯೋಗ ಬತ್ತಂಡು ಅವು ಈರ್ನ ಪುಣ್ಯ ಈರ್ನಲ ಪುಣ್ಯ ನಿಖಲೆ ಮಗೆ ಅದು ಪುಟ್ಟನು ಆರ್ನ ಪುಣ್ಯ ಸಸಿ ಬಂಡೆ ಚಡ್ಡಿ ಬರೀನಿಕ್ಕೆ ಅವೊಂದೆಲ್ಲ ಸುಳ್ಳು ಗೋಣಿದ ತುಂಡು ಸುಬ್ರಹ್ಮಣ್ಯ ಬನ್ನ ಸುಳ್ಳು ಅವು ಕುಂಟದ ತುಂಡೆ ಬಲ್ಲೋಡು ದುಂಬು ಮಾತರೆ ಚಡ್ಡಿಲ ಬರಿ ಪುಣ್ಯ ಓಲು ಜಾರು ಬಂಡಿಡು ಗುಲ್ಯಾರ ಆ ಹಣ್ಣಿ ಚಡ್ಡಿ ಪರಿನೆಡ್ದು ಇನಿಯರ್ನಲ ಪರಿನಾಕಲೆಗೆ ಪೂರ ಕೊರ್ಪುಣ ಯೋಗ ವೈದಣತ್ತ ಅವು ನಿಖಲೆ ದಾಯಮಣ್ಣ ಇಂಕ ಮೆಗಿ ಬಲ್ಲ ಎಡ ಮೆಗಿ ಒಂಜಿ ಪುದಾರ ದೆಪ್ಪನಾಗ ಪಲ ಎಲ್ಲೆಗೊಂಜಿ ನಮನೆ ಅಪ್ಪನಿ ಪಲ ಒಂದು ಸಮಾಜ ಇತ್ತನ ಆಂಡ ಈರ್ನ ಮೆಗಿ ಪಲೆ ಪಲಿಯಲ್ಲು 60 ಈರ್ನ ಒಟ್ಟಿಗೂ ಸೇರ್ನ ತೂನಾಗ ಬಹುಶಃ ಮಾತರ ಇಲ್ಲಲ್ಲ ಒಂಜೊಂಜಿ ಅಶೋಕ್ ರೈ ಪುಟ್ಟಾಡು ಉಪ್ಪಾಡು ಅನ್ನ ಆರೈಕೆ ಇನ್ನೇ ಯೂತ್ ಜನ ಬೈದರು ಮಾತ ಕಥೆ ಬನ್ನಗೆ ಎಂಕಲ ಒಂಜಿ ನೆನಪಂಡು ಯಾನು ಶಾಲೆ ಪನಗೆ ಎಂಕಲ ಒಂಜಿ ಕನ್ನಡ ನಾಟಿಟ್ಟು ಹೇಳ್ದು ಒಂಜಿ ಕಥೆ ಇತ್ತುಂಡು 2 ಜನ ದುಂಬುಡು ಮಾತ ಒಂಜಿ ರುಯಿ 2 ರುಯಿ ಶೇಖರಣೆ ಮಲ್ತು ಕಾಶಿ ಬೋಪನಿಗೆ 2 ಜನ ಪಿದಾಡಿಯರು ಪಿದಾಡ್ದು ಪೋನಾಗ ಒರೆಗೂ ಭಾರಿ ಬಾಜಿ ಅಲಾಣಿಗೆ ನಡ್ತೊಂದು ಪೋನಾಗ ಈ ದುಮ್ಮ ನಡತಪ್ಪು ಯಾನು ಒಲೆ ಒಂಜಿ ಇಲ್ಲು ತೋಜುಂಡು ಅವಳೊಂಚೂರು ನೀರಕ್ಕೆ ಎಂದು ಪರ್ದು ಬರ್ಪೆಂದು ಪೋಯ್ಗೆ ಪೋನಾಗ ಆ ಇಲ್ಲಲ್ಲ ನರಕುನ ಕೆಂಡು ಉಲಾಯಿ ಪೋಯಿ ಆ ಸೌಖ್ಯ ಜನಕ್ಕೆ ಮರ್ದಿಜ್ಜಿ ಆಕೆರಿಗೆ ಮರ್ದು ಮಲ್ಪೆರೆ ಕುಲ್ಲುದ ಆಯ ಬಾಕಿ ಐನೇ ಮಲ್ತೊಂದು ಕುಲ್ಲುದು ಪೋಯಿನ ಕಾಸಿಗೆ ಎತ್ತಿ ಆಗ ಶಿವನ ಕೈತಾಳು ದೇವರಿಗೆ ಸುತ್ತು ಬನ್ನಗ ಎಂಬಿಯದ್ದು ದುಮ್ಮು ಸುತ್ತು ಬತ್ತಿಲ್ಲ ಕಥೋಜನಿಗೆ ವಾಪಸ್ ಬತ್ತ ಬಂಡೆಗೆ ಈ ಅಂಚಿನ ಮಾರಾಯ ನಾನು ಬುಡ್ದು ದುಮ್ಮುವ ಇನ್ನೊಂದು ಆಯಮಣ್ಣಿ ಯಾನು ಕಾಸಿಗೆ ಬೈದಿಜಿ ಯಾನು ಮೂಲೆ ಎತ್ತೆ ಅಂದು ಅಪಾಗ ಏರೋ ಒಂಜಿ ಒಡಿಯೂರು ಸ್ವಾಮಿ ಲೆಕ್ಕಂದ್ರೆ ಬಂಡೇರಿಗೆ ಆಯ ಪೋತ್ರಿಜೆ ಅಲ್ಲ ದೇವರನ್ನ ಕೈತಾಡೆ ಆಯ ಮುಟ್ಟಿದೆ ಎಂದು ಬಹುಶಃ ಅಶೋಕಣ್ಣೆ ಸೌಖ್ಯದ ಅಂತಿನಾಕ್ಲೆ ಉಪಕಾರ ಮಲ್ತೊಂತೇರು ಮಾತಾ ಮಲ್ತೊಂತೇರು ಈರೇನು ಮಿತ್ತುಕೊಂಡೇನು ಅಪ್ಪಮ್ಮನ ಆಶೀರ್ವಾದ ಅಲ್ಲ ಆ ಮಠಂತ ಬೆಟ್ಟದ ಮಹಿಷ ಮದ್ದಿನೆಲ್ಲ ಖಂಡಿತ ದಾಯಮಂಡ ಓಲ ಪಾಳು ಬೋರ್ನಂಚಿನ ಮಠಂತ ಬೆಟ್ಟದ ಆ ದೇವಸ್ಥಾನ ಲೆಕ್ಕ ಹುಡುಂದು ಅವಳು ಮಾತಾಡಲ್ಲ ಇನ್ನು ಮಲ್ತದ ಆರನೇ ಆಮ ಅಪ್ಪನ ಲೆಕ್ಕದಂತಾಯಿ ಬೊಕ್ಕ ಈ ಅಪ್ಪನ ಆಶೀರ್ವಾದಾಡು ದಿನ ದಿನ ಮಿತ್ತುಬಾರು ಎಂಕ ಸಸಿಡ ಬಂಡೆ ಯಾನು MLA ಆದಿತ್ತೆ
MLA ಅದು ಪನಗೆ ವರ್ತಿ ಬರ್ತೇವೆ ಬತ್ತೇರು ಬತ್ತದ ಎನ್ನ ರಡ್ಡು ಪುಳ್ಳಿಯಲ್ಲೇನು ಸಾಂಕೊಂದುಲ್ಲ ಇಲ್ಲಿಜ್ಜಿ ಎಂಕ್ ಏರ್ಲ ಇಜ್ಜಿ ಅಂಚಾಯಿನಿಟ್ಟು ಎಂಕ್ ದನಾಣಲ ಒಂಜಿ ಇಲ್ಲದ ಜಾಗೆ ಪಾಸ್ ಮಲ್ತಾರಡ ಯಾನೊಂಜಿ ಇಲ್ಲ ಕಟ್ಟದು ಕುಲೊಂದ್ವೆ ಗುಡ್ಚಿಲ್ ಬಾಡ್ದು ಕುಲೊಂದ್ವೆ ಬಂಡೇರು MLA ಅದು ಅರಗೊಂಜಿ ಅಲಾಟ್ ಮಲ್ತೆ ಆಂಡ ಅವನಾಗ ರಸ ಬಿಟ್ಟು ಆಂಡ ಯಾನು ಸರ್ಕಾರ ಬೂರ್ದು ಯಾನು ಇಲ್ಲಾಡೆ ಪೋಯ ಅರೆಗೆ ಸೈಟ್ ಬತ್ತಿಜಿ ಆಂಡ ಆರೇನು ನಾಡ್ದು ಬತ್ತದು ಅಶೋಕ್ ಅಣ್ಣೆ ಆರೇನು ಜಿತೇಂದ್ರ ಅಣ್ಣಡ ಪಾತೇರ್ದು ಆರೆಗೊಂತೆ ಜಾಗೆ ಕೊರ್ಪಾದು ಅಲ್ಪಂಜಿ ಇಲ್ಲಿಗೆ ನೆಲೆ ಮಲ್ತು ಕೊರ್ನಾಗ ಅಪಗ ಹಿಂಗೆ ತೋಜುಂಡು ಈ ಜಂಡ ಎಲ್ಲ ರಾಜಕೀಯವಾದ ಬಾತೇರನ್ನ ಅಶೋಕಣ್ಣದಾನೆ ವಲ್ಲ ಸಂಗತಿ ಇಂದು ನೆನೆಪೋಲಿ ಆಂಡ ಏರ ಒಂಜಿ ಪೊಂಡೆವು ನಗರಡು ಬಂಗ ಬನ್ನಾಗ ಮುಸ್ಲಿಂ ದಾಖಲೆ ಇಲ್ಲ ಬೆಂದದು ಆ ಗಾರ್ಬಲ್ಗೆ ಹೋದು ಪುಳ್ಳಿಯಲ್ಲೇನು ಸಾಂಗುನಂಚಿನ ಪೊರ್ತಡು ಆಕ್ಲೆಗೆ ಅಂಚಿನ ಅರೆಗೆ ನೀಲೆ ಮಲ್ತು ಕೊರನಂಚಿನ ಅಶೋಕಣ್ಣ ಇರೆಗೆ ಶರಣೊಂದು ಕನ್ನಡ ಹಾಕೋದು ಇನ್ನೇ ಈತು ಜನ ಸೀರೆ ಬರ್ಪಡ ಮಾಡೋ ಸಂಗತಿ ಅತ್ತು ಒರೆಗೆ ಸೀರೆ ಕೊಂತ ಎಲ್ಲ ರಾಜಕೀಯ ಬಾತೇರಣ್ಣ ಸೀರೆ ಕೊರಿಬಟ್ಟಿಗೆ ಮಾತಾ ಬುದ್ಧಿ ಕರೆಕ್ಟ್ ಸೌಖ್ಯ ಜಂದುಪ್ಪನಾಗ ವಿರೋಧವಾದಿತ್ತಣ್ಣ ಏತು ಗೊತ್ತೇರು ಪನೋಲಿ ಆಂಡ ಯಾನು ಒಂಜಿ ಬಯಸಲ ಬಿಚ್ಚ ಒಂಜಿ ಬೊಕ್ಕರಿಯಾಗ ಪನ್ಪುಣ ಸುಲಭ ಅಂಚಿನ ಪೊರ್ತೋಡು ಗ್ರಾಮಗೂ ಹೋದು ಇನ್ನೇ ಈತು ಜನಕ್ಕೆ ಉನಿಯರ ನುಪ್ಪು ತುತ್ತರೆ ಕುಂಟು ಸೌಖ್ಯ ಜಂಗನಾಗಿ ಸೌಖ್ಯ ಆರ ಕಾಸು ಮಾತಕ್ಕೊರ್ನ ಸರ್ವ ದಾನಿಲಾಯಿನ ಇರೆಗೆ ದೇವರಿಗೆ ಎಡ್ಡ ಅವಕಾಶ ಅವೇ ಬಿಸಿಲು ಹುರುಡು ಒಯ್ಕಂತ ಇಂದು ಎಡ್ಡ ಅವಕಾಶ ಕೊರಡು ಯಾಳ ಇರ್ಲ ತಾಂಟುಲ ಕಾಯ್ದಿನ ಯಾವು ಆಂಡಲ ಮಲ್ಲೆಜ್ಜಿ ಈರೆಗೆ ಏರವಾಡು ಊರುಗು ಎಡ್ಡೆ ಮಲ್ಪುನಂಚಿನ ವ್ಯಕ್ತಿಲು ಬನ್ನಾಗ ಐನು ಪೊರ್ಲುಡು ಸ್ವಾಗತಿ ಸಾವನಂಚಿನ ಮನಸ್ಸು ಎನ್ನ ಅಂಚಾನೆಂಟು ದೇವರಿ ಇರೆಗೆ ಒವ್ವೋ ನಮನೇಡು ಎಡ್ಡೆ ಮಲ್ಪಾಡು ಸುಮ ಇರೆ ಜೋಕಲು ಗಿರಿಜಕ್ಕನ ಸಂಸಾರ ಇಡೀ ಎಡ್ಡಾವಾಡು ದೇವರ ನಿಕ್ಲಿಗೆ ನನಲ ಜನಕ್ಲಿಗೆ ಕೊರಿಯರ ಬಗೆಪಾಡು ಬಂಡದೇನ ಪಾತ್ರ ಅಂತಾವೆ ಜೈ ಹಿಂದ್.